ವಿಡಿಯೋ ತೂಪಿನ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಕೊತ್ತಂಬರಿ ಸೊಪ್ಪುಲ ಖರ್ಜೂರದ ಚಟ್ನಿ ಮಲ್ಪುಗ ನಮ. ಕೊತ್ತಂಬರಿ ಸೊಪ್ಪು ಒಂಜಿ ಪುಂಡಿದಾತು, ಉಪ್ಪು ಅಂತೆ, ಒಂಜಿ 4 ಬಿತ್ತು ಪುಳಿ, ಒಂಜಿ ಕೆಂಪು ಮುಂಚಿ ಒಂಜಿ ಖಾರ ಮುಂಚಿ, ಖಾರ ಜಾಸ್ತಿ ಬೋಟ ಪಾಡ್ಲೆ ಮುಂಚಿ ಹೆಚ್ಚ, ಒಂತೆ ಒಂಜಿ 1/4 ಚಮಚ ಹಿಂಗ್, ಬೊಕ್ಕ ಶುಂಠಿ, ಖರ್ಜೂರ ನೆನದು ಬದುಲರೆ ಪಾಡ್ದಿನ ಖರ್ಜೂರ ಒಂಜಿ 5 ಇತ್ತ ಒಂತೆ ಎಣ್ಣೆ ಪಾಡ್ದು ಐಟ್ ಕಾಯಿ ಮುಂಚಿನ್ಲ ಕೆಂಪು ಮುಂಚಿನ್ಲ ಪೊದ್ಪುಗ ನಮ. ಒಂಚೂರು ಕಾಯಿ ಮುಂಚಿದ ಕಲರ್ ಅಂತೆ ಬೊಲ್ದು ಬೊಲ್ದು ಹಾಪುಂತುಲಿ ಪಚ್ಚೆ ಪೋದು ಅಪಾಗ ಹಿಂಗ್ ಪಾಡ್ಗ ಬೊಕ್ಕ ಸ್ಟವ್ ಆಫ್ ಮಂತದು. ಐತ ಹಿಂಗ್ ಪಾಡ್ಯ ಖರ್ಜೂರದ ಇತ್ತು ದೆಪ್ಪುಗ ನಮ. ಒಂದೇಟ್ 5 ಖರ್ಜೂರ ಉಂಡು. ಕೊತ್ತಂಬರಿ ಸೊಪ್ಪು, ಶುಂಠಿ, ಹುಳಿ ಒಂಜಿ 4 ಬಿತ್ತು, ಉಪ್ಪು, ಬೊಕ್ಕ ಖರ್ಜೂರ ಬದಲಾದಿನ ನೀರು ಪಾಡ್ಕೈತ ನಾನು ಮಿಕ್ಸಿ ಮನ್ಪುಗ. ಕಾಯಿ ಮುಂಚಿ ಕೆಂಪು ಮುಂಚಿ ಹಿಂಗ್ ಎಣ್ಣೆ ಪೂರ ಮಿಕ್ಸಿಗೆ ಪಾಡ್ದು ಕಡೆಕಾವಿ. ಇತ್ತೆ ಚಟ್ನಿ ಫೈನ್ ಪೇಸ್ಟ್ ಆಂಡು ಇತ್ತೆ ನಮಕ್ ಚಟ್ನಿ ರೆಡಿ ಆಂಡು.